ಆ್ಯಂಡ್ ಫ್ರೆಂಡ್ಸ್ ಪಲಾವ್ ಮಲ್ಪೆರ ಬೋಡನ ಇಂಗ್ರೀಡಿಯೆಂಟ್ಸ್ ಸೋನಾ ಮಸೂರಿ ಅರಿ ಮುಲ್ಪ ಅರಿ ಒಂಚೂರು 1 ಕಿಲ ಜಾಸ್ತಿ ಗೆತ್ತೊಂದ ಸೊ ನಿಕ್ಲೆಗೆ ಏತ್ ಕ್ವಾಂಟಿಟಿ ಬೋಡ ಆತ ಅರಿ ಗೆತ್ತೊಂದುಳ್ಳಿ ಸೊ ಮುಲ್ಪ ಅರಿ ಕರೆಕ್ಟ್ ಮೆಜರ್ ಮಂತೊಂದುಲ್ಲ ಬೊಕ ಒಂಜಿ ಲೋಟ ಅರಿಕ್ 2 ಲೋಟದಾತ ನೀರು ಸೊ ಅಂಚದ ಮೆಜರ್ಮೆಂಟ್ ಕರೆಕ್ಟ್ ಇಪ್ಪಡ್ ಪಂದ್ ಮುಲ್ಪ ಮೆಜರ್ಮೆಂಟ್ ಮಂತೊಂದುಲ್ಲೆರಕ್ಕ ಅಂಚನೆ ನೆಕ್ ಬೋಡನ ಐಟಮ್ಸ್ ದಾದ ಪಂಡ ಗರಂ ಮಸಾಲ ಬೋಡು ನಮ ಗರಂ ಮಸಾಲ ಬೊಕ ವೆಜಿಟೇಬಲ್ಸ್ ಬೋಡು ದಾದ ವೆಜಿಟೇಬಲ್ಸ್ ಉಂಡವು ಟೊಮೆಟೊ ಬೀನ್ಸ್ ಕ್ಯಾರೆಟ್ ಬೊಕ ಬಟಾಟೆನ ಉಂದು ಮಾತ ದುಮ್ನಂಡಿ ಕತ್ತಲೆಗೆ ಕಟ್ ಮಂತ್ ದೀತುಂಡು ಬಟಾಟೆನ ನೀರುಗ್ ಪಾದಿಂಡ ಅವು ಕಪ್ಪಾಪುಜಿ ಅಂಚಾದ್ ಬೊಕ ಗ್ರೀನ್ ಮಸಾಲ ಆ್ಯಂಡ್ ಇತ್ತೆ ಫ್ರೆಂಡ್ಸ್ ಗ್ರೀನ್ ಮಸಾಲೆ ಮಲ್ಪೆರೆ ಬೋಡಾಯಿನ ಐಟಮ್ ಪಂಡ ಒಂಜಿ ನೀರುಳ್ಳಿ ಒಂಜಿ 10 ಸಲ್ದಾದ ಬೆಳ್ಳುಳ್ಳಿ ಒಂಜಿ ಚೂರು ಪುಳಿ ಬೊಕ ಕಾಯಿ ಮುಂಚಿ ನಮಕ್ ಏತ್ ಖಾರ ಬೋಡು ಆದ್ ಕಾಯಿ ಮುಂಚಿ ಬೊಕ ಒಂತೆ ಶುಂಠಿ ಬೊಕ ಒಂಜಿ ಸ್ಪೂನ್ ದಾತ್ ಕೊತ್ತಂಬರಿ ಸೊಪ್ಪು ಕೊತ್ತಂಬರಿ ಬೊಕ ಒಂಜಿ ಪುಂಡಿದಾತು ಕೊತ್ತಂಬರಿ ಸೊಪ್ಪು ಒಂಜಿ ಅರ್ಧ ಪುಂಡಿದಾತು ಪುದೀನ ಬೊಕ ಚೆಕ್ಕೆ ಲವಂಗ ಗರಂ ಮಸಾಲ ಪ್ಯಾಕೆಟ್ ಬರ್ಪುಂಟುಲೆ ಅವ್ಲ ಅಯ್ನ ಮಾತ ಪಾಡ್ದ್ ಶೋಕ್ ಮಂತುದು ಕಡೆಯೋಡು ಎಂಚ ಮಲ್ಪುನೆನ್ ತುಕ ಫಸ್ಟ್ಗೆ ನಮ್ಮ ಕುಕ್ಕರ್ಡ್ ನೆಯ್ ಪಾಡೊಂದುಲ್ಲ ಒಂಜಿ 2 ಸ್ಪೂನ್ ದಾತ ನೆಯ್ ಯಾರು ಜಾಸ್ತಿ ಬೊಡಿತ್ತನ್ಲ ಪಾಡೊಂದುಲ್ಲೆ ಐಟ್ ಬೊಕ ನೆಕ್ ಒಂಚೂರು ಎಣ್ಣೆಲ ಪಾಡೊಂದುಲ್ಲ ಎಣ್ಣೆ ಕಾಯಿನಾಗ ಗರಂ ಮಸಾಲೆ ಪಾಡೋ ಆ್ಯಂಡ್ ಗರಂ ಮಸಾಲ ಪಾಡಿ ಆಯ್ಬುಕ್ಕ ಇತ್ತೆ ನಮ್ಮ ಮುಲ್ಪ ವೆಜಿಟೇಬಲ್ಸ್ ಆ್ಯಡ್ ಮಲ್ತೊಂದ ಓ ವೆಜಿಟೇಬಲ್ಸ್ ಉಂಡು ಅಯ್ನ ಪಾಡೊನೊಳ್ಳಿ ನಮ್ಮ ಮುಲ್ಪ ಟೊಮೆಟೊ ಬೀನ್ಸ್ ಕ್ಯಾರೆಟ್ ಬೊಕ ಬಟಾಟೆ ಇತ್ತೆ ತರಕಾರಿ ಪಾಡಿ ಬೊಕ್ಕ ನೆಕ್ಕಿತ್ತೆ ಉಪ್ಪು ಆ್ಯಡ್ ಮಲ್ಪೊಡು ಇತ್ತೆ ತರಕಾರಿಗೆ ಏತ್ ಉಪ್ಪು ಬೋಡ ಆಪುಂಡು ಆತ್ ತೂದು ಇತ್ತೆ ಉಪ್ಪು ಆ್ಯಡ್ ಮಂತೊನೊಡು ಚೂರು ಮಂಜಲ್ದ ಪೊಡಿ ಆ್ಯಂಡ್ ಮಂಜಲ್ದ ಪೊಡಿ ಪಾಡಿ ಬೊಕ್ಕ ನಮ್ಮ ಈ ಕಡೆದ ದೀತತೆ ಗ್ರೀನ್ ಮಸಾಲ ಸೊ ಐನಿತ್ತ ನೆಕ್ ಆ್ಯಡ್ ಮಲ್ಪೊಡು ಎಡ್ಡೆ ಫ್ರೈ ಆದೈತೆ ಎಣ್ಣೆ ಬಿಡೋದು ಆತದ್ದು ಐದು ಜನ ರುಚಿ ಬರ್ತದೆ ಫ್ರೈ ಆಯ್ರೆ ಬಿಟ್ಟುಂಡು ನೀರೇ ಹಾಕಿದತೆ ಅರ್ಧಜ್ಜಿ ಎಣ್ಣೆ ಅವಾಗ ಒಂದು ಕೊಜಪ್ಪು ಮಿಂಚ ವಿಸ್ಕ್ ಮಾಡ್ತಾರಡ ಆ್ಯಂಡ್ ಗ್ರೇವಿ ಬೇಪುನ ತೂವೊಲಿ ಅಂಚನೆ ಎಣ್ಣೆ ಬಿಡೊಂದುಂಡು ಇತ್ತೆ ಇಂದುವೆ ಟೈಮ್ ಬಿಟ್ಟು ನೆಕ್ಕಿತ್ತೆ ಕೊಜ್ಜಪ್ಪ ಆ್ಯಡ್ ಮನ್ಪೊಡು ಸೊ ಕೊಜ್ಜಪ್ಪ ಆ್ಯಡ್ ಮಲ್ತದ ಎಡ್ಡೆ ಮಿಕ್ಸ್ ಕೊರೊಡು ಕೊಜಪ್ಪ ಮಾಡ್ದು ಲಿಂಚಿನಿಂದ ಎದುರೋದಿಲ್ಲ ಅರಿಕ್ 2 ಗ್ಲಾಸ್ ನೀನು ತುಂಬಿ ಬೆಚ್ಚರದಿತ್ತೆ ಈಚೆಗೆ 2 ಗ್ಲಾಸ್ ಉಪ್ಪುನೆ ಮತ್ತು ಚರಿಪುನತ ಕ್ಲೋಸ್ ಮಾಡ್ತಾರೆ ಕುದಿಯಡು ಕೊದಿಯನ್ನಂದು ನೀರು ಕೊದಿನಟ್ಟು ಬೇಗ ನೀರು ಎಡ್ಡೆ ಕೊದಿಯೊಂದುಂಡು ಇತ್ತೆ ನಮ್ಮ ಸೋನಾ ಮಸೂರಿ ಅರಿ ದಾದಾಗೆತ್ತೊಂದ ಇನ್ನು ಸೋಕ್ ವಾಶ್ ಮಂತದ ಇತ್ತೆ ಆ್ಯಡ್ ಮನ್ಪೊಡು ನೀರು ಉಳ್ತು ಬೀಜನೆ ಇಂಚ ಕೊದಿನ ಗೊಂಡದ ಪಾಡ್ಲ ಮಾತ್ರ ನೀನು ನೋಡಿದ ಉದುರು ಉದುರು ಬರ್ತದೆ ಉಪ್ಪು ಮತ್ತು ಆ್ಯಡ್ ಮಂತೊನೊಡು ಕರೆಕ್ಟ್ ಆದ್ ಇತ್ತೆ ಎಡ್ಡೆ ಕೊದಿಯೊಂದುಂಡು ತುಲೆ ಇತ್ತೆ ನಮ್ಮ ನೆತ್ತ ಕುಕ್ಕರ್ದ ಲಿಡ್ಡನ್ನು ಕ್ಲೋಸ್ ಮಲ್ಪೊಡು ಒಂದು 2 ವಿಷಲ್ ಬತ್ತಂಡ ಪಲಾವ್ ರೆಡಿ ಆಪುಂಡು
ಆ್ಯಂಡ್ ಫೈನಲಿ ಫ್ರೆಂಡ್ಸ್ ನಮ್ಮ ಇರ್ಲಾರ್ದ ಪಲಾವ್ ರೆಡಿ ಆತಂಡು ಅಕ್ಕ ಸೂಪರ್ ಅದು ಮಲ್ತಿತ್ತೇರು ಇಂಥ ಪಲಾವ್ ಮಸ್ತ್ ಟೇಸ್ಟ್ ಆದಿತ್ತಂಡು ನಿಕ್ಲೊಟ್ಟಿಗೆಲ್ಲ ವ್ಲಾಗ್ ಶೇರ್ ಮಂತ ನಾ ಇಂಕ್ಲ ಮಸ್ತ್ ಖುಷಿ ಅವನುಂಡು ಇಂಥ ಈ ವಿಡಿಯೋ ಇಷ್ಟ ಆದಿತ್ತಂದ್ರೆ ಪ್ಲೀಸ್ ಲೈಕ್ ಕೊರ್ಪನೇನು ಮರಪೊಡ್ಸಿ ಆ್ಯಂಡ್ ಜೋಕ್ಲೆಲ್ಲ ಒಂದುವೆ ಲಂಚ್ಗಳ ಒಂದುವೆ ಆ್ಯಂಡ್ ನಮಗೆ ಮಾತ್ರೆಲ್ಲ ಬ್ರೇಕ್ಫಾಸ್ಟ್ಗಳ ಇನಿ ಪಲಾವ್ ಜೋಕ್ಲೆನ ಮಾತ್ರ ಲಂಚ್ಗೆ ಏರೊಂದು ಅಡಿಗೆ ರೂಮ್ ಬರ್ತೇನೆ ಓರ್ ಓರ್ ಆ್ಯಂಡ್ ಫೈನಲಿ ನಾನು ಬ್ರೇಕ್ಫಾಸ್ಟ್ ಮಂತೊಂದುಲ್ಲೆ ಟ್ರಸ್ಟ್ ಮೀ ವ್ಲಾಗ್ ಮಲ್ಪೆರೆ ಬಂದು ಆಜು ಗಂಟೆಗೆ నేను ವೀಡಿಯೋ ಶೂಟ್ ಮಲ್ತಿದ್ದ ಉಲ್ಪುಗು ಆ್ಯಂಡ್ ಫೈನಲಿ ಪಲಾವ್ ರೆಡಿ ಆಂಡ್ ತಿನ್ನೊಂದುಲ್ಲ ಚಾಲ ಪರೊಂದುಲ್ಲೆ ಪ್ಲೀಸ್ ನಿಕ್ಲೆ ವಿಡಿಯೋ ಇಷ್ಟ ಏನಂತ ಲೈಕ್ ಕೊರ್ಲೆ ನಾ ವಿಡಿಯೋಗು ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಂತೊನ್ಲೆ ಫ್ಯಾಮಿಲಿ ಫ್ರೆಂಡ್ಸ್ಗೆ ಶೇರ್ ಮನ್ಪುಲೆ ಎಂದು ರಿಕ್ವೆಸ್ಟ್ ಮಂತೊನ್ವೆ ಅಮ್ಮಡವರು ಫ್ರೆಂಡ್ಸ್ ಇಂದಾದಿತ್ತಂದ್ರೆ ನಮ್ಮ ಇನ್ನಿತ ಮಾರ್ನಿಂಗ್ ರೂಟೀನ್ ಆ್ಯಂಡ್ ಐ ಹೋಪ್ ಈ ವಿಡಿಯೋ ನಿಕ್ಲೆ ಇಷ್ಟ ಆತನ ಎನ್ನಿದ್ದಾನೆ ಇಷ್ಟ ಆದಿತ್ತಂದ್ರೆ ವಿಡಿಯೋಕ್ಕೆ ಲೈಕ್ ಕೊರಲಿ ಆ್ಯಂಡ್ ಕಾನಿಕ್ಲೆ ತಿಕ್ಕುವೆ ನನ್ನಂಜಿ ನೆಕ್ಸ್ಟ್ ವಿಡಿಯೋದೊಟ್ಟಿಗೆ ಮಿಸ್ ಮಲ್ಪಂಜೆ ನನ್ನ ಡೈಲಿ ವ್ಲಾಗ್ ಚಾಲೆಂಜ್ ಇನ್ 1 ವೀಕ್ ಚಾಲೆಂಜ್ ಉಂಡು ಆ್ಯಂಡ್ ಮಿಸ್ ಮಲ್ಪಂಜೆ ತೂಲೆನ್ ಪಣ್ಣೊಂದು ಐಲ್ ಮೀಟ್ ಇನ್ ದ ನೆಕ್ಸ್ಟ್ ವ್ಲಾಗ್ ಅಂಟಿಲ್ ದೆನ್ ಬೈ ಬೈ ಟೇಕ್ ಕೇರ್.